ಪೊಸಕುರಲ್ ಕಾರ್ಯಾಚರಿಸೊಂದುಪ್ಪುನ ಕೊಲ್ಯ ಬೆನಕ ಬಿಲ್ಡಿಂಗ್ ದ ಮಾಲಕೆರ್ ಶ್ರೀ ಪ್ರೀತಂ ಸುವರ್ಣೆರ್ಲ ಪೊಸಕುರಲ್ ವಾಹಿನಿದ ಆಡಳಿತ ನಿರ್ದೇಶಕೆರೆಗ್ ಶಾಲ್ ಪೊದ್ಯಾದ್ ಪೂಮಾಲೆ ಪಾರ್ದ್ ಮಾನಾದಿಗೆ ಮಲ್ತೆರ್. ಕೊಲ್ಯ ಬ್ರೈಟ್ ಮಾರ್ಬಲ್ಸ್ ದ ಮಾಲಕೆರ್ ಮುಸ್ತಾಫಾ ಪೂಗುಚ್ಚನ್ ಕೊರ್ದು ಗೌರವಿಸಾಯೆರ್. ಶ್ರೀಮತಿ ರಂಜಿನಿ ಪ್ರೀತಂ ಸುವರ್ಣ, ಶ್ರೀ ಅನ್ನಪೂರ್ಣೇಶ್ವರಿ ಕ್ಯಾಂಟೀನ್ ದ ಶ್ರೀಮತಿ ಹರಿಣಾಕ್ಷಿ ಈ ಪೊರ್ತು ಒಟ್ಟುಗೇ ಇತ್ತೆರ್. ಮಾನಾದಿಗೆ ಕೈಕೊಂದು ಪಾತೆರ್ನ ಶ್ರೀ ವಿದ್ಯಾಧರ್ ಶೆಟ್ರ್, ಪ್ರೀತಿ ಅಭಿಮಾನ ದೀದ್ ಮಲ್ತಿನ ಸನ್ಮಾನರ್ದ್ ಉಡಲ್ ದಿಂಜಿದ್ಂಡ್. ನಿಷ್ಕಲ್ಮಶ ಪ್ರೀತಿನ್, ಸ್ನೇಹನ್ ಸಂಪಾದನೆ ಮಲ್ಪುನವೇ ಜೀವನದ ಮಲ್ಲ ಸಾಧನೆ ಪಂದ್ ತೆರಿಪಾಯೆರ್. ಪೊಸ ಕುರಲ್ 24x7 ಕರಿ 5 ವರ್ಷೊಡು ಕೊಲ್ಯದ ಬೆನಕ ಬಿಲ್ಡಿಂಗ್ ಕಾರ್ಯಾಚರಣೆ ಮಂತೊಂದುಂಡು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿನಂಚಿನ ಈ ಸಂದರ್ಭಡು ಪೊಸ ಕುರಲ್ದ ಮಿತ್ತು ಅಂಚನೆ ಎನ್ನ ಮಿತ್ತು ಅಭಿಮಾನ ದೀದ್ ಕಟ್ಟಡ ಮಾಲಕೆರ್ ಶ್ರೀಯುತ ಪ್ರೀತಂ ಸುವರ್ಣ ದಂಪತಿಲು ಸಮೇತವಾದ ಅಂಚನೆ ಎಂಕಲನೆ ಕಟ್ಟಡಡು ಕಾರ್ಯಾಚರಿಸೊಂದು ಪುನಂಚಿನ ಸೌಂದರ್ಯ ಓಂ ಸಾಯಿ ಸಹಕಾರಿ ಸೌಹಾರ್ದ ಸಹಕಾರಿ ನಿಯಮಿತ ಇಂದತ ಆಡಳಿತ ನಿರ್ದೇಶಕರು ಅಂಚನೆ ಉದ್ಯಮಿಲು ಶ್ರೀಯುತ ಸೌಂದರ್ಯ ರಮೇಶ್ ಬೊಕ್ಕ ಕ ನಮ್ಮ ಕಟ್ಟಡೊಡು ಉಪ್ಪುನಂಚಿನ ಬ್ರೈಟ್ ಮಾರ್ಬಲ್ದ ಮುಸ್ತಾಫೆ ರಾವಡ್, ಅನ್ನಪೂರ್ಣ ಕ್ಯಾಂಟೀನ್ದ ಹರಿಣಾಕ್ಷಿ ರಾವಡ್ ಅಂಚನೆ ಮಾತೆರ್ಲ ಸೇರ್ದ್ ಅಭಿಮಾನದಿದ್ದು ಈ ಒಂಜಿ ಮಾನಾದಿಗೆನ್ ಮಲ್ತುದೆರ್. ಒಂಜೇ ಕಟ್ಟಡೊಡು ಉಪ್ಪುನಗ ಒಂಜಿ ಸಂಸಾರೊಡು ಇತ್ತಿಲೆಕ ನೆರೆ ಕರೆ ತಕುಲು ಬಂಧುಲು ಪನ್ಪೆರ್. ದಾಯೆ ಪಂಡ ದೂರೊಡು ಇತ್ತಿನಕುಲು ಬೊಕ್ಕ ಬರ್ಪುನಿ, ಕೈತಲ್ದಕುಲು ನಂಕ್ ಸುರುಕು ಬರ್ಪಿನಿಂದ್. ಅಂಚಿನ ಒಂಜಿ ಕೈತಲ್ದಕುಲಾದ್ ಈ ಒಂಜಿ ಕಟ್ಟಡೊಡು ಉಪ್ಪುನ ಎನ್ನ ಮಿತ್ತದ ಅಭಿಮಾನದಿದ್ ಈ ಒಂಜಿ ಮಾನಾದಿಗೆನ್ ಮಲ್ತುದೆರ್. ಅಕಲ್ನ ಈ ಒಂಜಿ ಮಾನಾದಿಗೆಗ್ ಆಭಾರಿಯಾದ್ ಅಕಲ್ನ ಸಹಕಾರ ಏಪಲ ಉಪ್ಪಡ್. ಪೊಸಕುರಲ್ದ ಬೆಳವಣಿಗೆಡ್ ಇಂಚನೆ ಮಾತೆರ್ನಲ ಸಹಕಾರ ಉಂಡು. ಐಟ್ಲ ಮಾತೆರ್ನಲ ಪ್ರೀತಿದ ಮಾತೆರ್ನಲ ಆ ಒಂಜಿ ಆಶೀರ್ವಾದದ ಸಹಕಾರಡು ಪೊಸಕುರಲ್ ಈತೊಂಜಿ ಮಲ್ಲ ಮಟ್ಟಗ್ ಬುಳೆಯರ್ಲ ಕಾರಣ ಆತುಂಡು. ಅಂಚಾದ್ ಬುಳೆ ಆತ್ ಮಲ್ಲ ಮಟ್ಟಡ್ ಬುಳೆಯಿನೆರ್ದಾತ್ರ ಇನಿ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೆರ್ಲ ಕಾರಣ ಆಂಡ್. ಇತ್ತೆ ನೆತ್ತೊಟ್ಟಿಗೆ ಎಂಕಲ್ನ ಸಿಬ್ಬಂದಿಲ ಅಂಚನೆ ಮಾತೆರ್ಲ ಒಟ್ಟಾದ್ ಬೇನೊಂದುಲ್ಲೆರ್. ಅಕ್ಲೆಗ್ ಮಾತೆರೆಗ್ಲ ತರತಗ್ಗಾದ್ ಉಡಲ್ ದಿಂಜಿ ಸೊಲ್ಮೆ ಸಂದಾದ್ ಇನಿ ಒಂಜಿ ಅಭಿಮಾನದ ಮಾನಾದಿಗೆನ್ ಮಂತಿನಂಚಿನ ಬೆನಕ ಬಿಲ್ಡಿಂಗ್ ದ ಕಟ್ಟಡದ ಮಾಲಕೆರ್ ಶ್ರೀಯುತ ಪ್ರೀತಂ ಸುವರ್ಣ ದಂಪತಿಲೆಗ್, ಸೌಂದರ್ಯ ಓಂ ಸಾಯಿ ಸೌಹಾರ್ದ ಸಹಕಾರಿ ನಿಯಮಿತದ ಅಧ್ಯಕ್ಷರು ಶ್ರೀಯುತ ಸೌಂದರ್ಯ ರಮೇಶರಿಗೆ ಅಂಚನೆ ಮಾತೆರೆಗ್ಲ ಬ್ರೈಟ್ದ ಮುಸ್ತಾಫರೆಗ್, ಹರಿಣಾಕ್ಷಿ ಕ್ಯಾಂಟೀನ್ ಎಂಕಲ್ನ ಕ್ಯಾಂಟೀನ್ ಎಂಕ್ಲೆಗ್ ಬಂಜಿ ದಿಂಜಾವುನಾರ್ ಕ್ಯಾಂಟೀನ್ ಹರಿಣಾಕ್ಷಿರು ಆರೆಗ್ಲ ಅಂಚನೆ ಮಾತೆರೆಗ್ಲ ಸೊಲ್ಮೆ ಸಂದಾವೊಂದುಲ್ಲೆ. ಮಾತೆರ್ನಲ ಅಭಿಮಾನ ಪ್ರೀತಿ ಏಪಲ ಇಂಚನೆ ಉಪ್ಪಡು ಪಣ್ಣದು ಮಾತೆರೆಗ್ಲ ನಮಸ್ಕಾರ, ಮಾತೆರೆಗ್ಲ ಎಡ್ಡೆ ಆವಡ್.